ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಶೆಟೀಸ್ ಫುಡ್ ಹೆಲ್ತ್ ಬ್ಯೂಟಿ ಯೂಟ್ಯೂಬ್ ಚಾನಲ್. ಮಾತ್ರೆಗಳ ಚಾನಲ್ಗೆ ವೆಲ್ಕಮ್ ಅಂತಂದು ಇನ್ನಿತ ರೆಸಿಪಿ ಮರ್ವೈ ಗಸಿ ಒಂದೇನು ಮಲ್ಪರ ಬೋಡಾಪ್ನ ಇಂಗ್ರೀಡಿಯೆಂಟ್ಸ್ ನೋಟ್ ಡೌನ್ ಮಂತೊಂದೆ ಅಂಚನೆ ಎನ್ ಪ್ರಿಪ್ರೇಷನ್ದ ಪ್ರಾಸೆಸ್ಲ ಪನೊಂದೆ ಪೋಪೆ ಎನ್ನಡ ಒಂಜಿ ಬಾಣಲಿಗೆ ತೊಂದೆ ಐಕೊಂತೆ ತಾರದೆಣ್ಣೆ ಪಾರ್ದು ಅವನ ಲಾಯ್ಕಾದ ಬೆಚ್ಚಾಯರೆ ಬುಡ್ಲಿ ಒಂದು ತಾರದೆಣ್ಣೆ ಎಡ್ಡೆ ಬೆಚ್ಚಾನಗ ಚಾಪ್ ಮಂದಿ ಒಂದಿನ ನೀರುಳ್ಳಿ ಅರ್ಧ ಅಂಚನೆ ಮೂಜರದ ನಾಲ್ಕು ಬೆಳ್ಳುಳ್ಳಿ ಉದ್ದ ಬೊಕ್ಕ ಕುದ್ದೆ ಮುಂಚಿ ಬೇವ್ರೆ ಕೊತ್ತಂಬರಿ ಬೀಜ ಜೀರಿಗೆ ಮೆಂತೆ ಸಾಸಿವೆ ಒಂದಿನ ಮಾತ ಪಾಡ್ದು ಲಾಯ್ಕಾದ ಪಜ್ಜಿ ವಾಸನೆ ಪೂನ ಮುಟ ಪೊತ್ತುಗೆ ತೊಂದೆ. ಸೊ ನೆಟ್ಟದ ನಿಕ್ಕಲ್ನ ಮರ್ವಾಯ್ದ ಕ್ವಾಂಟಿಟಿ ಏತುಂಡು ಐತ ಮಿತ್ತ ನಿಕ್ಕಲ್ ಸ್ಪೈಸಸ್ ಅನ್ನಡೆ ರೋಸ್ಟ್ ಮಂತೊಂದೆ. ಓಕೆನಾ, ಡ್ರೈ ರೋಸ್ಟ್ ಮನ್ಪುನಾಡಲ ಮಲ್ಪೊಲಿ ಯಾನ್ನಟ್ಟೆ ಆಯಿಲ್ ಪಾಡ್ದು ಫ್ರೈ ಮಂತೊಂದುಲ್ಲ. ಆ್ಯಂಡ್ ಕುಡೊಂಜಿ ಸೈಡ್ ಅಡಿಯಾನು ಮರ್ವಾಯಿನ ಬಾಯ್ಲ್ ಮಲ್ಪರ ಬೇಯರ ದೀತಿತ್ತೆ. ಮರ್ವಾಯಿಗೆ ಬೇಯಿನಾಗ ನೀರುಳ್ಳಿ ಚೂರು ನೀರು ಅಂಚನೆ ಟೊಮ್ಯಾಟೊ ಒಂದೇನು ಪಾಡ್ದು ಬೇಯರ ದೀತಿತ್ತೆ. ಮರ್ವಾಯ್ದ ಶೆಲ್ಸ್ ಮತ್ತು ಓಪನ್ ಆಯ್ ಬುಕ್ಕ ಯಾನಿಕ್ಕೆ ಉಪ್ಪು ಪಾಡ್ದು ಲಾಯ್ಕಾದ ಸಿಮ್ ಹಿಡ್ದಿದ್ದು ಬಿಡಿಯ. ಸೊ ಮರ್ವಾಯಿಗೆ ಉಪ್ಪು ಪಾಡ್ನಾಗ ಚೂರು ಜಾಗ್ರತೆ ಪಾಡಲೆ ದಯಪಂಡ ಅವು ಬೇಗ ಉಪ್ಪು ಒಯ್ತೊಂಡು ಅಂಚನೆ ಇತ್ತೆ ಚಪಾತಿನ ಮಾತ ಮಸಾಲನ ನಮ್ಮ ಮಿಕ್ಸಿಗೆ ಪಾರ್ದು ಒಂದು 2 ಸುತ್ತು ಪಲ್ಸ್ ಮಂತಿಗೆ ತೊನಗ ಅಪ್ಪಗ ಸ್ಪೈಸಸ್ ಮತ್ತು ಈ ರೀತಿ ಸಣ್ಣದು ಪೊಡಿ ಹಾಕೊಂಡು ನಿಕ್ಕಿ ಅನ್ನಟೆ ತಾರೆ ಏನು ಸೇರ್ಪೊಂದುಲ್ಲ. ತಾರೆದೊಟ್ಟಿಗೆ ಮಂಜಲು ಚೂರು ಪುಳಿ ಪಾಡೊಂದೆ ನೆಟೆ ಏನು ಟೊಮೆಟೊ ಯೂಸ್ ಮಲ್ದಿನ ಕಾರಣ ಪುಳಿತ ಪ್ರಮಾಣ ಕಮ್ಮಿ ನಿಕ್ಕಲು ಟೊಮೆಟೊ ಪಾಡು ಜೋರಂದಿತ್ತಂಡ ಪುಳಿನ ಒಂಚೂರು ಜಾಸ್ತಿಗೆ ತೊಂದು ಒಂತೆ ಪಾಡೋದನ್ನೇ ಜಾಸ್ತಿ ಪಾಡೊಡ್ಚಿ ಮಸ್ತ್ ಪುಳಿ ಆಂಡಲ ಎಡ್ಡೆ ಹಾಪುಜಿ. ಸೊ ಇತ್ತೆ ನಮ್ಮ ಮಸಾಲ ಒಂತ ನೀರು ಪಾಡ್ದು ಬ್ಲೆಂಡ್ ಮಂತಿಗೆ ತೊಂದೆ. ಇತ್ತೆ ನಮ್ಮ ಮಸಾಲ ತುಲೆ ರೆಡಿ ಆತನ ಮಸ್ತ್ ಸಣ್ಣಲ್ಲ ಬೊಡ್ಚಿ ಮಸ್ತ್ ಸಣ್ಣಂಡೆ ಎಡ್ಡೆ ಹಾಪುಜಿ. ಸೊ ಈ ರೀತಿ ತರಿಯಾದಿತ್ತಂಡನೇ ಎಡ್ಡೆ. ಸೊ ಇದು ನಮ್ಮ ಮರ್ವಾಯಿ ತುಲೆ ಮರ್ವಾಯಿಗೆ ನಮ್ಮ ಮಸಾಲನ ಆ್ಯಡ್ ಮಂತೊನಗ. ಸೊ ಮಸಾಲೆಗೆ ಮರ್ವಾಯಿಗೆ ಮಸಾಲ ಆ್ಯಡ್ ಮಂತಿಬೇಕ ಲಾಯ್ಕಾದ ಮಿಕ್ಸ್ ಮಂತೊಂದೆ. ಓಕೆನಾ, ಇತ್ತೆ ಈ ಮಸಾಲ ಉಪ್ಪು ಪೂರ ಮಿಕ್ಸ್ ಆದ ಒಂಜಿ ಎಡ್ಡೆ ರೀತಿ ನಮಕ್ ಬಾಯ್ಲ್ ಆವಡವು. ಓಕೆನಾ, ಸೊ ಮರ್ವಾಯ್ದ ಗಸಿ ಇತ್ತಂಡ ಒಂಜಿ ಬಟ್ಟಲು ಗಂಜಿ ಅಂತೂ ಲಾಯ್ಕಾದ ನಮಕ್ ಸೇರುಂಡು. ಸೊ ಈರಿಗೆ ಮಾತ ಮರ್ವಾಯಿ ಇಷ್ಟ ಬಂದು ಕಮೆಂಟ್ ಸೆಕ್ಷನ್ಡ್ ತೆರಿಪಾಲೆ ಅಂಚನೆ ಏರು ಮಾತ ನನ್ನ ಚಾನಲ್ನಲ್ಲ ಸಬ್ಸ್ಕ್ರೈಬ್ ಮಂದು ಜರ ಫ್ರೆಂಡ್ಸ್. ಫಸ್ಟ್ ಸಬ್ಸ್ಕ್ರೈಬ್ ಮಂತದ್ದು ಬರೀಟಿಪ್ನ ನೋಟಿಫಿಕೇಷನ್ ಬೆಲ್ ಐಕನ್ ಪ್ರೆಸ್ ಮನ್ಪುನ ಇರ್ದು ಯಾನ್ ಮನ್ಪುನ ಹೊಸ ವೀಡಿಯೋಸ್ನೆಗ್ಲೆ ಅಪ್ ಟು ಡೇಟ್ ತಿಕ್ಕೊಂಡು ಅಂಚನೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಆಯ್ನಾತ ನಿಕ್ಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ಗೆ ಶೇರ್ ಮಂತದ್ದು ಹೆಂಗೆ ಕಮೆಂಟ್ ಮನ್ಪರೆ ಅದ ಪೊಡ್ಚಿ. ಸೊ ಮರ್ವಾಯಿನ ನಮೈತೆ ಲಾಯ್ಕ್ ಅದು ಬಾಯ್ಲ್ ಆರೆ ಬಿಡ್ಕ ಮರ್ವಾಯಿ ಬೇಯ್ದಂಡು ಮಸಾಲ ಒಂಚೂರು ತೊಟ್ಟಿಗೆ ಲಾಯ್ಕ್ ಹೊಂದುಲಕ ನಿಕ್ಕಲ್ ಮಿಕ್ಸ್ ಮನ್ಪಲೆ ಐದು ಬೊಕ್ಕ ತೊಲೆ ಕೊತ್ತಂಬರಿ ಸೊಪ್ಪುನಿ ಅನ್ನಟೆ ಸ್ಮಾಲ್ ಪೀಸಸ್ ಲಕ ಕಟ್ ಮಂತದು ಆ್ಯಡ್ ಮಂತೊಂದುಲ್ಲೆ. ಒಂದೇನು ನಿಕ್ಕಲು ಮಸ್ತ್ ಡ್ರೈ ಮಂತಂಡು ಸುಕ್ಕ ಹಾಕೊಂಡು ಗಸಿಬೋದು. ಸೊ ಅನ್ನಟೆ ಇಂಕ ಸುಕ್ಕ ಬೊಡ್ಚಿ ಗಸಿಬೋದು. ಸೊ ಎನ್ನ ಫೈನಲ್ ಲುಕ್ ಈ ಥರ ಉಂಟು. ಓಕೆನಾ, ಒಂದೇನು ಯಾನು ಗಂಜಿದೊಟ್ಟಿಗೆ ಸರ್ವ್ ಮಂತೊಂದೆ ನಿಕ್ಕಲ ಬೋಡಾಂಡ ಒಂಜಿ ಟೊಮೆಟೊ ಸಾರು ಒಂಜಿ ಉಪ್ಪು ಒಂಜಿ ಮರ್ವಾಯ್ದ ಗಸಿ ಇತ್ತಂಡ ನಮ್ಮ ವನಸ್ಸು ಬಂಜಾರ ಅಂದೆ ಪನಲಿ. ಸೊ ನೆಕ್ಸ್ಟ್ ರೆಸಿಪಿದೊಟ್ಟಿಗೆ ನಿಕ್ಕಲ್ನೊಟ್ಟಿಗೆ ತಿಕ್ಕುವೆ. ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್. ಡೂ ಸಪೋರ್ಟ್ ಆ್ಯಂಡ್ ಕೀಪ್ ಸಪೋರ್ಟಿಂಗ್. ಥ್ಯಾಂಕ್ ಯು.